ನಮಸ್ಕಾರ ಮತ್ತೆ ರೆಗ್ಲಾ ನಮ್ಮ ಕೊಡ್ಲಾಟ ಸಿಂಗಾಪುರ್ ಚಾನೆಲ್ಗೆ ಇರೋರ ಸ್ವಾಗತ. ಇನಿ ನಮ್ಮ ಬ್ಲಾಗ್ಡ್ ಮಸ್ತ್ ವಿಶೇಷವಾಯಿನ ವ್ಯಕ್ತಿನ ಬಗ್ಗೆ ಬೊಕ್ಕ ಒಂಜಿ ಸಂಸ್ಥೆದ ಬಗ್ಗೆ ತಪ್ಪಿರಂದಿಲ್ಲ. ಈತ್ನೆಟ ಎನ್ನ ಸಿಂಗಾಪುರದ ಬಗ್ಗೆ ಮುಲ್ತ ಕಲಾಚಾರದ ಬಗ್ಗೆ ಅವೇನು ಪ್ರಪನಂತೆ ನಮ್ಮ ಚಾನೆಲ್ ದಪ್ಪದಾರ ನಮ್ಮ ಕೊಡ್ಲಾಟ ಸಿಂಗಾಪುರ್. ಸೊ ಇನಿ ಅನ್ನ ನಮ್ಮ ಕುಡ್ಲದ ಬಗ್ಗೆ ಕುಡ್ಲಾಡ್ ಎನ್ನ ಜೀವನ ಎಂಚೆತ್ತಂಡು ಬೊಕ ಎನ್ನ ಶಾಲಾ ಜೀವನದ ಬಗ್ಗೆ ಪಾತಿರೊಂದಲ್ಲ. ಎನ್ನ ಶಾಲೆ ಮಸ್ತ್ ವಿಶೇಷವಾಯಿನ ಶಾಲೆ. ಯಾನ್ ಕಲ್ತಂದಿಪ್ಪನಂಗೆಲ್ಲ ಶಾಲೆ ದಪ್ಪುದರ ಮಂಗಳ ಜ್ಯೋತಿ ಸಮಗ್ರ ಶಾಲೆ ಇತ್ತೆ. ಅವು ಶ್ರೀ ಮಂಜುನಾಥೇಶ್ವರ ದೇವರನ ಕೃಪೆ ಇದ್ದು ಕಾವಂದೇರ್ನ ಆಶೀರ್ವಾದ STM ಮಂಗಳ ಜ್ಯೋತಿ ಸಮಗ್ರ ಶಾಲೆ ಮಂಜೂರು ಬಂದು ಉದಾಹರಣೆ ನಡೆತುಂಡು. ದಾಯಿಗೆ ಎಂಕ್ಲ ಶಾಲೆ ವಿಶೇಷ ಬುಕ್ಕ ವಿಶ್ವ ಡೇ ಫಸ್ಟ್ ಒಂಜಿ ಈ ಥರದ ಶಾಲೆ ಕಟ್ಟಿದನು ನಮ್ಮ ಕುಡ್ಲಾಡ್. ಅವು ದಾದ ಕತೆ ದಾದ ಪಂದು ನಿಕ್ಲೆಗ್ ಬೊಕ್ಕ ಪನ್ಪೆ ಎಂಕ್ಲ ಶಾಲೆ ಇಡ್ ಮುರಣಿ ನವೆಂಬರ್ 28-29 ನಡೆತನ ಲೇಸದ ಬುಳ್ಳಿ ಪರ್ಬದ ಲೇಸದ ಹೈಲೈಟ್ಸ್ ಅನ್ನು ಫಸ್ಟ್ ತೂದು ಬರ್ಕ ಅವಿಡ್ದು ಬುಕ್ಕ ಎನ್ನ ಪಿರ ನಿಕ್ಲೆಗ್ ನಮ್ಮ ಶಾಲೆದ ಇತಿಹಾಸ ಅವೇನು ಏರು ಶುರು ಮಾಡ್ತಾನೆ ಅವೇತ ಬಗ್ಗೆ ಬುಕ್ಕ ಯಾನ್ ಪಾಡಿನ ಆ ಶಾಲೆಡ್ ಎಂಕ್ ತಿಕ್ಕದ್ನ ವರ ದಾದಪುರ ಉಂಡು ಪಂದ ನಿಕ್ಲನೊಟ್ಟಿಗೆ ಪಂಪ ಬಲ್ಲೆ ಹೈಲೈಟ್ಸ್ ತೂದು ಬರ್ಕ.
ಬೊಳ್ಳಿ ಪರ್ವದಲ್ಲಿ ಸದಾ ಆ ವಿಡಿಯೋ ತುಯ್ಯರು ತೂನೆ ನಿಕ್ಲೆಗ್ ಒಂಜಿ ಅಂದಾಜಿ ತಿಕ್ಕು ದಿಪ್ಪು ದಾಯಿಯನ್ನು ವಿಶೇಷ ಶಾಲೆಯನ್ನು ಪನಂದುಲ್ಲ ಬಂದು ಬಲೆ ನಮ್ಮ ಶಾಲೆದ ಬಗ್ಗೆ ಜಾಸ್ತಿ ತಿರಿಯೋನ್ಗ ಎಂಕ್ಲ ಶಾಲೆ ದಾಯಿಗ್ ವಿಶೇಷ ವಿಶ್ವಡೆ ಶುರುಕು ಇಂಚಿನ ಒಂಜಿ ಶಾಲೆ ನಮ್ಮ ಕುಡ್ಲಾಡು 80ರ ದಶಕಡ್ ಇಂಚ ಶುರು ಆಯ್ನ ಪಂದ್ ತೆರಿಯೋನ್ಗ ಎಂಕ್ಲ ಶಾಲೆದ ಸಂಸ್ಥಾಪಕರು ಶ್ರೀಮತಿ ಮೋಹಿನಿ ಅಪ್ಪಾಜಿ ನಾಯಕ್ ಪಂದ್ ಆರು ಪುಟ್ಟನಗನ್ನೆ ಬೊಳ್ಳಿ ಚಮಚ ಬಾಯ್ಡ್ದಿ ಅಂದೆ ಪುಟ್ಟನಾರು ಕಷ್ಟ ಬಂದದ ಅದೊಂದೇ ಗೊತ್ತಿ ಜನ ಮಹಾ ಮಾತಾರು ಅರೆನ ಒಂಜಿ ಎಲ್ಲಿಯ ಮಗಕ್ ಪಾತೆರುನ ಸಮಸ್ಯೆ ಇತ್ತನು ಅಂಚಾದಾರ ಕುಡ್ಲಾಡ್ ಮಸ್ತ್ ಕಡಿಕ ಟ್ರೈ ಮಂತೇರು ಡಾಕ್ಟರ್ಸ್ ನಲ್ಪ ಶಾಲೆಗೆ ಪ್ರಪೋನಾಗಾರೇನ ಶಾಲೆಗೆ ಪಂಡ ಕೇನನ್ನು ನಡೆದಾದ ಅಡ್ಮಿಷನ್ ತಿಕ್ಕನ್ನೆಕ್ ಆರು ಮೈಸೂರುಡು ಒಂಜಿ ಶಾಲೆ ಉಂಡು ಸಮನ್ವಯ ಸಂಸ್ಥೆದ ಅಂಚಿನ ಅಲ್ಪ ಜೋಕ್ಲೆಗ್ ಪಂದ್ ಕೊರ್ಪೆರು ಪಂದ್ ತೆರಿಯೊಂದು ಅಡೆಪೋದು ಅರ್ನ ಮಗಕ್ ವಿಶೇಷ ತರಬೇತಿ ಕೊರ್ದು ಅಲ್ಪಡ್ದು ಬುಕ್ಕರ್ನ ಮಗೆ ಪಾತೆರ ಶುರು ಮಲ್ತೇರು ಅವ ಶ್ರವಣ ಯಂತ್ರ ಕೊಡ್ತಾರೆ ಅವೇನು ಯೂಸ್ ಮಾಡ್ತದೆ ಅಪ್ಪಗ ಅಲ್ಪ ಪೋದು ಬಂದಾಗ ಎಂಕ್ಲ ಆಂಟಿ ಎಂಕ್ಲ ಸಂಸ್ಥಾಪಕರನ್ನ ಆಂಟಿ ಬಂದು ಮೋಕೆಡೆಲೆತ್ತ ಅಂತ ಸೊ ಯಾನ ಆಂಟಿನರೇನೆ ಪನ್ಪುನಿತ್ತೆ ಥ್ರೂಔಟ್ ದ ವಿಡಿಯೋ ನನ್ನ ಆಂಟಿನ ಪಂಡವಾರೇನ ಪನಂದುಲ್ಲೆಂದರ್ಥ ಸೊ ಅರೆಗೂ ಒಂಜಿ ಯೋಚನೆ ದಾದ ಬತ್ತಿನ ಪಂಡ ಎನ್ನ ಕೈಟ್ ಎಂಕ್ಲಿದ ಕಾಸು ಪನ ಉಂಡು ಅಂಚಾದ ಯಾನೆನ್ನ ಬಾಲಿನ ದೂರದ ಮೈಸೂರಿಗೆ ಪೋದು ಎತ್ತಂದು ಪೋದು ಬತ್ತೆ ಅಂಡ ಮಸ್ತ್ ಬಡಪಸ್ತಡಿತ್ತಿನಕ್ಲು ದಾದ ಮನ್ಪೇರು ಅಕ್ಲಕ್ಲ ಜೋಕ್ಲೆಗೆ ಇಂಚ ಕಲ್ಪೇರು ಈ ರೀತಿದ ಸಮಸ್ಯೆ ಮಸ್ತ್ ಜೋಕ್ಲೆಗೆ ಉಂಡತ್ತ ಪಂದರೆಗೆ ಒಂಜಿ ಮನಸ್ಸು ಯೋಚನೆ ಬತ್ತಂಡು ಆರು ಕುಡ್ಲಡ್ ಮಸ್ತ್ ಪುದರ್ ಪೋತುನ ವುಡ್ ಸೈಡ್ ಬಂದು ಒಂಜಿ ಹೋಟೆಲ್ ಇತ್ತಂಡು ಜ್ಯೋತಿ ಟಾಕೀಸ್ ಕೈತಲ್ಡ್ ಅವೆತ್ತ ದನಿ ಎಂಕ್ಲನ ಆಂಟಿನ ಕಣ್ಣನಿ ಶ್ರೀ ಅಪ್ಪಾಜಿ ನಾಯಕ ಆರಿ ಬೇತಕ್ಲ ಬಗ್ಗೆ ಯೋಚಿಸೋಡು ಪಂದದ ಅಲ್ಲ ರೀಸನ್ ಇತ್ತಿಜಿ ಅಂಡ ಅರ್ನ ಮನಸ್ಸು ಅಂಚ ಅರೆನ್ನ ಬಂಗನ್ನು ತಗೊಂಡೆ ಬೇತಕ್ಲ ಬಗ್ಗೆ ಯೋಚಿಸೋರು ಶುರು ಮಂತೇರು ಅಂಚ ಶುರು ಕೊಂಜಿ ಐನ ಆಜಿ ಜೋಕ್ಲೆಯನ್ನು ಪತೊಂದು ರೋಶನಿ ನಿಲಯಡ್ ಕ್ಲಾಸ್ ಶುರು ಮಂತೇರು 5 ಬುಕ್ಕ ಇತ್ತೆ ಇಪ್ಪುನ ಜಾಗಡ್ ಮಂಗಳ ಜ್ಯೋತಿ ವಾಮಂಜೂರು ಆ ಜಾಗಡ್ ಶಾಲೆನ ಅಫಿಷಿಯಲ್ ಆದ ಶುರು ಮಲ್ತೇರು ವಿಶೇಷ ಪಂದ್ ದಾಯಿ ಪಂಪ ಪಂಡ ಆರು ಶಾಲೆನ ಶುರು ಮನ್ನಾಗ ಅರೆನ ಮನಸ್ಸಿಡ್ದ ಅದೆತ್ತನ ಪಂಡ ಎನ್ನ ಮಗಕ್ ಸಾಮಾನ್ಯ ಜೋಕ್ನೊಟ್ಟಿಗೆ ಕಲ್ಪರಾತಿಜಿ ಆ ಒಂದು ಬೇತೆ ಜೋಕ್ಲಿಗೆ ಬರ್ರ ಬಲ್ಲಿ ಈ ಕೆಬಿಕೆ ನನ್ನ ಜೋಕುಲು ಅತ್ತಿನ ಬಾಯಿ ಬರನ್ನ ಜೋಕುಲು ಅಂಚನೆ ಆ ಸಮಯಡ್ ಪೋಲಿಯೋ ಜಾಸ್ತಿ ಇತ್ತಂಡು ಪೋಲಿಯೋ ಪೀಡಿತ ಜೋಕುಲು ಜಾಸ್ತಿ ಜನ ಇತ್ತೇರು ಅಂಚಿನ ಜೋಕುಲು ಅಂಗವಿಕಲ ಜೋಕುಲೆಗ್ ಅಕ್ಲಿಗೆ ಸಮಾಜದ ದೂರ ಇಪ್ಪರ ಬಲ್ಲಿ ಅಕ್ಲು ಸಾಮಾನ್ಯ ಜೋಕುಲ್ನೊಟ್ಟಿಗೆ ಇತ್ತದು ವಿದ್ಯೆ ಕಲ್ಪೋಡು ಪನ್ಪುನ ಉದ್ದೇಶಡ್ ವಿಶ್ವಡೆ ಸುರೂತ ಸಮಗ್ರ ಶಿಕ್ಷಣ ಶಾಲೆ ಎಂಕ್ಲ ಮಂಗಳ ಜ್ಯೋತಿ ಸಮಗ್ರ ಶಾಲೆ ಅವೇನು ಶುರು ಮಲ್ತೇರು ಅರೆನ್ನ ಯೋಚನೆ ಒಂದು ಇಂಚೆತ್ತನ್ ಪಂಡ ಒಂಜಿ ವಿಶೇಷ ಬಾಲೆಗ್ 2 ಸಾಮಾನ್ಯ ಜೋಕುಲು ರೇಷಿಯೋ ಇಪ್ಪುಲೆಕ್ಕ ಸೊ ಒಂಜಿ ಕ್ಲಾಸ್ಡ್ 10-15 ಮುಟ್ಟ ವಿಶೇಷ ಜೋಕುಲು ಇತ್ತೇರ ಬಾಕಿದ ನಾರ್ಮಲ್ ಜೋಕುಲು ಸೊ ಅಂಡ್ ಆರ್ ಜಾಸ್ತಿ ಜನ ಇಪ್ಪುಲೆಕ್ಕ ಒಂಜಿ ಕ್ಲಾಸ್ಡ್ ಜಾಸ್ತಿ ಪಂಡ 30 ಜೋಕುಲು 30-32 5 ಜಾಸ್ತಿ ಇಜ್ಜಿದಾಯಕ್ ಪಂಡ ಆ ವಿಶೇಷ ಜೋಕುಲಿಗೆ ಜಾಸ್ತಿ ಸಮಯ ಕೊರ್ಪುಲೆಕ್ಕ ಅಕ್ಲಿಗ್ ಮೇನ್ ಫೋಕಸ್ ಅಕ್ಲ ಮಿತ್ತಿ ಇಪ್ಪೋಡು ಪಂದು ಇಂಚ ಮಂತೇರು ಅಪಗಾರಿಗೂ ಬತ್ತಿನ ಒಂಜಿ ಒಂದು ಪಂಡ ನಮ್ಮ ಇತ್ತೆ ವಿಶೇಷ ಜೋಕುಲ್ನೊಟ್ಟಿಗೆ ವಿಶೇಷ ಜೋಕುಲು ಅಕ್ಲೇನ್ ದೇವೇರ್ನ ಜೋಕುಲು ಎಲ್ಲ ಪಂಪೇರು ಅಕ್ಲನ ಒಟ್ಟಿಗೆ ಸಾಮಾನ್ಯ ಜೋಕುಲಿನ ಕಡಪುಡ್ರ ಕೆಲವು ಅಪ್ಪ ಅಮ್ಮ ಯೋಚಿಸವೇರು ದಾಯಿಗೆ ಕಡಪುಡೋಡು ನಾನು ಬೇತೆ ಶಾಲೆ ಕುಡ್ಲ ಆ ಟೈಮ್ ಹಿಡಿತು ಎರಡ ಮಂಗಳ ಜ್ಯೋತಿ ಶುರು ಆಪ್ನ ಸಂಡೆ ಅಂಚಿಡ್ ಸೆಂಟ್ ಜೋಸೆಫ್ ಇತ್ತಂಡು ಬುಕ್ಕ ತಿರುವೈಲಿ ಶಾಲೆ ಇತ್ತಂಡು ಇಂಚಿಡ್ ಬೊಂದೆಲ್ ಬುಕ್ಕ ಕೊಂಚಾಡಿ ಶಾಲೆ ಇತ್ತಂಡು
ಸೊ ಆ ಶಾಲೆಗೆ ಕಡಪುಡಿರ್ತ ಎನ್ನ ಕೈತಲ್ಲಿ ಎಂಕ್ಲ ಶಾಲೆಗೆ ದಾಯ ಕಡಪುಡಿರು ದಾಯಿಗ್ ವಿಶೇಷ ಜೋಕ್ನೊಟ್ಟಿಗೆ ನಮ್ಮ ಜೋಕ್ಲೇನು ಕಡಪುಡು ಬಂದು ಅಪ್ಪ ಅಮ್ಮಗ ಒಂದು ಬರ್ತದೆ ಶಾಲೆಗೆ ಕಡಪುಡು ಜರಂಡ ದಾದ ಮನ್ಪುನು ನಮಕ್ ಜೋಕುಲ್ ಬೋರ್ಡ್ನ ಸೊ ನಾರ್ಮಲ್ ಸ್ಟೂಡೆಂಟ್ ಬೋರ್ಡ್ ಆ ಜೋಕುಲ್ನೊಟ್ಟಿಗೆ ಇತ್ತೇನ ಮಾತ್ರ ಈ ಜೋಕ್ಲೆಗ್ಲ ಒಂಜಿ ಒಟ್ಟಿಗೆ ಇತ್ತದ ಸಮಗ್ರ ಶಿಕ್ಷಣಗ ಒಂಜಿ ಅರ್ಥ ಬರ್ಕೊಂಡು ಬಂದು 80ನೇ ಅರ್ಲಿ 82 83 ಆ ಸಮಯದ ಪಾತ್ರ ಪನ್ನೊಂದುಲ್ಲ ಅಪ್ಪಗನೆ ಶಾಲೆಡ್ ಮಧ್ಯಾಹ್ನದ ವನಸ್ ಶಾಲೆದ ಯೂನಿಫಾರ್ಮ್ ಶಾಲೆಗೆ ಬೋಡೈನ ಬುಕ್ಕು ಬುಕ್ಕ ಬ್ಯಾಗ್ ಬುಕ್ಕ ಬರ್ಸಾದ ಟೈಮ್ಗೆ ಪಾಡ್ರೆ ರೈನ್ ಕೋಟು ಬುಕ್ಕ ಬೈಯಾಗ ಶಾಲೆ ಮುಗಿ ಬುಕ್ಕ ಒಂಜಿ ಚಾನ ಕಾಪಿಯ ಅವೆ ತೊಟ್ಟಿ ಒಂಜಿ ತಿಂಡಿ ಇಂಚಿನ ಪೂರ ವ್ಯವಸ್ಥೆನು ಅಪಗ ಶುರು ಮಂತೇಳಿ 80ರ ಒಂದೇಟ ಇತ್ತೆ ಪೂರ ಶಾಲೆಡ್ ಗೌರ್ಮೆಂಟ್ ಶಾಲೆಡ್ ಮಧ್ಯಾಹ್ನದ ಬಿಸಿ ಊಟ ಉಪ್ರ ಉಂಡು ಅಣ್ಣ ಎಂಕ್ಲಿನ ಶಾಲೆಡ್ 80ರ ದಶಕಡೆ ಎಂಕ್ಲಿನ ಆಂಟಿ ಶುರು ಮಲ್ತಿದ್ದಿತ್ತೇರು ಅಂಚದ್ದು ದಾದಾಂಡಿ ಜನಕ್ಲೆಲ್ಲ ಆ ಸಮಯಡ್ ಹೆಚ್ಚಾದ ಪೂರ ಮಧ್ಯಮ ವರ್ಗದ ಜನಕ್ಲೆ ಇತ್ತು ಹಿಡ್ದಾದ ಜೋಕುಲು ಬಂಜರ ವನಸಾಂಡ್ಲ ತಿಕ್ಕುವತ್ತ ಮಧ್ಯಾಹ್ನಗ ಬಂದು ಆ ಒಂದಿಟ್ಟು ಶಾಲೆಗೆ ಕಡಪುಡ ಅಂತೇರು ಸೊ ಎಂಕ್ಲು ಯಾನು ಎನ್ನ ಪ್ರಾಥಮಿಕ ಪ್ರೌಢ ಶಿಕ್ಷಣ ಅಲ್ಪ ಮಂತನ ಬಾಲವಾಡಿ ಅಲ್ಪನೆ ಕಲ್ತನ ಸೊ 16 ವರ್ಷ ಆ ಶಾಲೆದ ವನಸು ಮಲ್ತದೆ ಆ ಶಾಲೆದ ನೀರು ಪತ್ತೆ ಅಲ್ಪ ಕಲ್ಪನ ವಿದ್ಯೆನ ನನ್ನ ಜೀವನದ ಇತ್ತೆಲ್ಲ ಅಳವಡಿಸೋ ಒಂದುಲ್ಲೆ ಎಂಕ್ಲ ಶಾಲೆದ ಋಣನ ಏಪಗ್ಲ 30,000 ಪೂಜೆದಾಗ ಪಂಡ ಬಡವದ ಪುರ್ತುಗು ವನಸ್ಸು ಕೊಡ್ತನ ಶಾಲೆಯನ್ನ ಕಾಲೇಜಿಗೆ ಪೋನೇಟ ಬುದ್ಧಿ ಕೊನಕ್ ನಿಂಚಿನ ಪಂದೆ ಗೊತ್ತಿತ್ತು ಜಿಂಕ್ಲಿಗ ಮಧ್ಯಾಹ್ನ ಬಿಚ್ಚ ನುಪ್ಪು ಖಾಲಿ ವನಸ್ಸತ್ತು ಅವಳ ವಿಶೇಷ ಹೆಂಚಿನ ಪಂಡ ವನಸ್ಸು ನುಪ್ಪು ಒಂಜಿ ಸಾರು ಬುಕ್ಕೊಂಜಿ ಕಜಿಪು ಅತ್ತನ ನುಪ್ಪು ಕೊದ್ದೇಲು ಬುಕ್ಕೊಂಜಿ ಕಜಿಪು ಒಂಜಿ ದನಳ ಉಪ್ಪು ಕರಿ ಬುಕ್ಕ ರಡ್ಡು ದಿನ ತೆತ್ತಿ ತಿನ್ಪುನ ಜೋಕ್ಲೆಗ್ ತೆತ್ತಿಲ ನುಪ್ಪುಲ ಸಾರಲ್ಲ ಬುಕ್ಕ ದಿನೋಲ ಕೊಜ ಪಿಪ್ಪೆದಂಡು ಬುಕ್ಕ ಶನಿವಾರದನೆ ಅರ್ಧ ದಿನ ಏನಿಡ್ದಾದ್ ಆನಿದ ದಾಂಡ್ಲ ಚೀಪೆದ ಒಂಜ ಪಾಯಸ ಇಜಿಂಡ ಕಿಚಡಿ ಅಂಚದ ದಾಂಡ್ಲ ಕೊರೊಂತೇರ ಆ ಸಮಯ ಅವು ಎಂಕ್ಲೆಗ್ ಮಲ್ಲ ಆಶೀರ್ವಾದ ಪಂದೆ ಪನೊಲಿ ಪಂಡ ಬಂಜಿ ತಿಂಜ ವನಸ ಅವೆ ತೊಟ್ಟಿಗೆ ಎಡ್ಡೆ ಶಿಸ್ತಿನ ಸಿಪಾಯಿಲೈನ ಎಂಕ್ಲಿನ ಅಧ್ಯಾಪಕ ವೃಂದ ಬುಕ ಜೋಕ್ಲೇನು ಶಾಲೆದ ಜೋಕ್ಲೇನು ಅರ್ನ ಜೋಕ್ಲಿಂದೇ ಮೋಕೆ ಮನ್ಪುನ ಎಂಕ್ಲಿನ ಆಂಟಿ ಉನ್ನೇನು ಪೂರ ತೂದು ಬೇತಕ್ಲೆ ಪಂಡ ಅರೆಗಿಂದ ಅರ್ ಮಲ್ತೇಜೇರು ಬೇತಕ್ಲೆಗೆ ಪಂದ್ ಅರ್ನ ಜೀವನನ ಮುಡಿಪುದಿತ್ತನಾರ ಬುಕ್ಕ ಅರೆಗ್ ಒಂಜಿ 2098 99 2000 ಟೈಮ್ಡ್ ಅರೆಗ್ ಚೂರು ಆರೋಗ್ಯದ ಸಮಸ್ಯೆ ಬಂದಾಗ ನನ್ನ ಎನ್ನಡ್ದು ಬುಕ್ಕ ಏರು ಶಾಲೆನ ಪೂವನ್ವೆರು ಪಂದರಿಗೆ ಕಂದೇಳಿ ಶುರುವಾಂಡ್ ಅಪಗಾರು ಎನ್ನಾತ್ತೆ ಮೋಕೆಡ್ ಎನ್ನಾತ್ತೆ ಜವಾಬ್ದಾರಿಯಾದ ಆತೆ ಡೆಡಿಕೇಶನ್ ಕೊಡ್ದು ತೂಪು ನಾವು ನಮ್ಮ ಕಾವಂದೇರು ಪಂದ್ ಆರು ಎನ್ನಿದು ಪೋದು ಕಾವಂದೇರಿಡ ಆತೆರ್ದು ಬುಕಾರ್ನ ಅಪ್ಪೆರು ಮಾತ್ರಶ್ರೀ ನಮ್ಮ ಅರೆಡ ಪಾತೆರ್ದು ಅಕ್ಕಲು ಶಾಲೆಗೆ ಬರ್ತೈತೆ ಇನ್ಸ್ಪೆಕ್ಷನ್ ಮಂತದ್ದು ಬುಕ್ಕ ಎಂಕ್ ತೆರಿನ ಪ್ರಕಾರ ಧರ್ಮಸ್ಥಳದ ಶಿಕ್ಷಣ ಸಂಸ್ಥೆಗಳು ಅಕ್ಕಲು ದತ್ತು ಒಂದು ದತ್ತೊಂಜಿರ ಅಕ್ಕಲು ನಾರ್ಮಲ್ ಆದ ಅಕ್ಕಲೇ ಓವಾಳ ಒಂಜಿ ಶಿಕ್ಷಣ ಸಂಸ್ಥೆನ ಸ್ಟಾರ್ಟೆಡ್ ಅಕ್ಕಲೆ ಮಲ್ತಿಪ್ಪೇರು ಅಂಡ್ ಎಂಕ್ಲನ ಶಾಲೆ ಅವಿಟ್ಲ ಎಕ್ಸೆಪ್ಷನ್ ಎಂಕ್ಲ ಆಂಟಿನ ವರ್ಕ್ ತೋದು ಖುಷಿಯಾದ ಕಾವಂದೇರಿ ಮಂಡು ವಿಚ ಮನ್ಪೊರ್ಚಿ ಯಾನು ತೂವೊನ್ವೆ ಪಂದದ್ದೆತ್ತೊಂದು ಇನ್ನಿಕ್ 25 ವರ್ಷ ಆದ್ ಬೊಳ್ಳಿ ಪರ್ವನ ಆಚರಿಸೋಂದುಲ್ಲ ಅವಿತ್ತ ಒಟ್ಟಿಗೆ ಎಂಕ್ಲಿತ ಶಾಲೆಗಿತ್ತೆ ವನಸಪುರ ಕೊರೊಂದುಲ್ಲೇರು ಒಂಜಿ ಶಾಲೆಡ್ ಎಂಕ್ಲ್ ಒಂಜಿ ಕ್ಲಾಸ್ 30 ಸ್ಟೂಡೆಂಟ್ಸ್ ಅಂಡ 10 ನಿಮಿಷದ ಜೋಕ್ಲಾನ ಒಂಜಿ 300-400 ಜೋಕ್ಲುಲ್ಲ ಆತ ಜೋಕ್ಲೆಗ್ ದಿನೋಲ ವನಸ್ಸು ಕೊರೋಡು ಬುಕ್ಕ ಶಾಲೆದ ವರ್ಷದ ಇಡೀ ಖರ್ಚು ಕೊರೊಂದುಲ್ಲೇರ್ ಪಂಡ ಅವಿಕ್ಲ ಖರ್ಚಿಗೆ ಕಾಸು ಬೋಡು ಅವಿಕ್ ದಾದ ಮಂತೊಂತೇರು ಏರಿದ ಇತ್ತೆ ಶಾಲೆಗ್ ಮಲ್ಲ ಗಣ್ಯ ವ್ಯಕ್ತಿಲೇನ ಬಲ್ಲೆ ಪಂದೆಲೆ ತಂದು ಬರ್ತದ ಅಕ್ಲಿಗೆ ಶಾಲೆನ ತೋರ್ಸ್ಬಾರ್ದು ಅಕ್ಲು ಖುಷಿಯಾದ ಯಾನ್ ಈ ಒಂದು ಖರ್ಚು ತುಪ್ಪ ಅಂಚ ಒಂದು ಮಂತೊಂತೇರು ಸೊ ಎಂಕ್ಲು ಶಾಲೆ ಡಿಕ್ನಾಗ ಮುಖ್ಯವಾದ ಮಸ್ತ್ ಸಲ ಬೈದನಾರ
ರೆಬಲ್ ಸ್ಟಾರ್ ಅಂಬರೀಷ್ ಆರ್ ವೈದ್ಯರು ಬುಕ್ಕ ಪ್ರಣಯರಾಜ ಶ್ರೀನಾಥ್ ಬತ್ತಿತ್ತೇರು, ಶಶಿಕುಮಾರ್ ಬತ್ತಿತ್ತೇರು, ಬುಕ್ಕ ಎಸ್.ಎಂ. ಕೃಷ್ಣ ಮುಖ್ಯಮಂತ್ರಿ ಅದಕ್ಕೆ ಆರು ಬತ್ತಿತ್ತೇರು, ಬುಕ್ಕ ಶ್ರೀ ವೀರಪ್ಪ ಮೊಯ್ಲಿ, ಬುಕ್ಕ ಶ್ರೀ ಗುಂಡೂರಾವ್ ಇಂಚ ಮಸ್ತ್ ಜನ, ಬುಕ್ಕ ಮುಖ್ಯಮಂತ್ರಿ ಚಂದ್ರು ಅಂಚನೆ ಐಶ್ವರ್ಯ ರೈ, ವಿಶ್ವಸುಂದರಿ ಆಯಿ ಬುಕ್ಕ ಕುಡ್ಲಗ್ ಬತ್ತಿಪ್ನಾಗ ಅರೇನಿ ಎಂಕ್ಲ ಶಾಲೆಗಳೇ ತಂದು ಬತ್ತಿತ್ತೇರು, ಬುಕ್ಕ ಮದರ್ ತೆರೇಸ ಕುಡ್ಲಗ್ ಬತ್ತಿಪ್ನಾಗ ಎಂಕ್ಲ ಶಾಲೆದ ಜೋಕ್ಲೇನ್ ಪೂರ ಮದರ್ ತೆರೇಸನ ಪೊದ್ದು ತೂದು ಅರ್ನ ಆಶೀರ್ವಾದದೆ ತಂದು ಬತ್ತಿತ್ತ ಎಂಕ್ಲು. ಇಂಚ ಎಂಕ್ಲೆಗ್ ಅವು ಶಾಲೆ ಇಡ್ದು ಜಾಸ್ತಿ ಒಂಜಿ ಮಲ್ಲ ವಿಶೇಷ ದೇಗುಲ ಅಂದೆ ಪನೊಲಿ. ಬುಕ್ಕ ವರ್ಷಗೋರ ಎಂಕ್ಲನ ಸ್ಕೂಲ್ ಡೇ ಒಂಜು ವರ್ಷ ಸ್ಕೂಲ್ ಡೇ ಇಪ್ಪಿದಂಡು, ಬುಕ್ ಒಂಜು ವರ್ಷ ಕ್ರೀಡೋತ್ಸವ ಅಂಚೆ ಇಪ್ಪಿದಂಡು. ಸ್ಕೂಲ್ ಡೇ ಎಂಕ್ಲ ಏಪಲ್ಲ ಕುಡ್ಲದ ಟೌನ್ ಹಾಲ್ ಹಾಪಿದನು, ಅವು ಎಂಕ್ಲಿಗೆ ಮಲ್ಲ ಪರ್ಬದ ಲೆಕ್ಕ ಹೊಂದ್ಕೊಂಡು. ಬುಕ್ಕ ಶಾಲೆ ನಡಪವರ ಎಂಕ್ಲಿಗೆ ಫಂಡ್ ರೈಸಿಂಗೋಸ್ಕರ ರಸಮಂಜರಿ ಮಲ್ತಂತೇರು. ಒಂಜಿ ಸಲ ರೆಬಲ್ ಸ್ಟಾರ್ ಅಂಬರೀಷ್ ಅರ್ನ ನೇತೃತ್ವಡ್ ಒಂಜಿ ರಸಮಂಜರಿ ಮಂತಿತ್ತನು. ಆ ಕಾರ್ಯಕ್ರಮ ಇತ್ತೆಲ್ಲ ಕಣ್ಣದೆದುರು ಕಟ್ಟಿದ ಲೆಕ್ಕ ಉಂಡು ಎಂಕ್. ಇಂಚ ಮಸ್ತ್ ಬಂಗ ವೈದ್ಯರು ಆಂಟಿ ಅಕ್ಲ್ಡ ಮುಕ್ಲ್ಡಾಕಿ ಎಂದು ಬುಕ್ಕ ಆ ಸಮಯಡ್ CCF ಬಂದೊಂಜಿ ಸಂಸ್ಥೆ ಇತ್ತಂಡು ಅವಿಡ್ ಜೋಕ್ಲೆಗ್ ಸ್ಪಾನ್ಸರ್ಶಿಪ್ ಲೆಕ್ಕ ಅದೆತ್ತದು ಕೊಡ್ದು ಅಕ್ನ ವರ್ಷದ ಮನಸ್ದ ಖರ್ಚಾಕಲ್ ತೋಪ್ಲೆಕ್ಕ. ಇಂಚ ಪುರ ಮಸ್ತ್ ಬಂಗ ವೈದ್ಯರು ಎಂಕ್ಲನ ಶಾಲೆನ ಕಟ್ಟದ ನಡಪವರ ಅರೆನಂಚಿನ ನಿಸ್ವಾರ್ಥ ಮನಸ್ಸು ಏರೆಗಿಲ್ಲ ಬರಂದು ದಾಯ್ಪಂಡ ಆರು ಅರ್ನ ಬಾಲಿಗೂ ಎಜುಕೇಶನ್ ಕೊಡ್ದು ಮನೆ ತಂದೆ ಕುಲ್ಲಲಿತ್ತೇನೆ ಅಂಡ ಆರು ಬಾಪದಕ್ಲಿ ದಾದ ಮನ್ಪೇರು ಬಂದು ಯೋಚಿಸೇ ನಡ್ದಾದು ಇನಿ ಏತೋ ಇಲ್ಲಡು ಬೊಲ್ಪು ಬೊಲ್ಪು ಉಂಡು, ಏತೋ ಬಟ್ಟಲಡು ವನಸ್ಸುಂಡು ಅವೆತ ಕಾರಣ ಆರಾದುಲ್ಲೇರು. ಎಂಕ್ಲ ಶಾಲೆಡ್ ಮುಖ್ಯವಾದಿ ಅನ್ಪಂತನಂಡ ಎಂಕ್ಲ ಸೀನಿಯರ್ ಸುಧಾರತ್ನಕ್ಕ ಅಂದುಲ್ಲೇರು. ಆರು ಡಿಸೇಬಲ್ಡ್ ಆರ್ ಮಲ್ಪುನ ಚಿತ್ರಲೇನು ತುಂಡ ಏರ್ಲ ನಂಬೈರ್ ಅವು ಡಿಸೇಬಲ್ಡ್ ಪರ್ಸನ್ ಮಂತನು ಪಂದು ಆತ್ ಪೊರ್ಲುಡು ಚಿತ್ರ ಮನ್ಪೇರು. ಆರರ್ನ ದುಡಿಟ್ಟು ಪೇಂಟ್ ಬ್ರಷ್ ಇದು ಅವಿನ ಮಲ್ತು ಮನ್ಪುನು ಅರ್ನ ಕೆಲವು ಚಿತ್ರ ನಿಕ್ಲ ಪಾಡೊಂದುಲ್ಲೆತಲೆ. ಅಂಚನೆ ಕೆಲವು ರಾಜ್ಯ ಮಟ್ಟದ ಜಿನ್ನ ರಾಷ್ಟ್ರ ಮಟ್ಟದ ಕ್ರೀಡಾಪಟುಲ ಉಲ್ಲೇರ್ ಎಂಕ್ಲ ಶಾಲೆಡ್ ಎಂಕ್ಲ ಕ್ಲಾಸ್ದನೆ ವಿಶೇಷ ಒಂದು ಮನ್ಕೊಡಂಡ ಎಕ್ಸಾಂಪಲ್ ಕೊರಡಂಡ ಎನ್ನ ಕ್ಲಾಸ್ದ ಒಂಜಿ ಆಣ್ ಸುಧೀರ್ ಪಂದ್ ಆಗ ದೃಷ್ಟಿ ದೋಷ ದೃಷ್ಟಿ ಒಂದು ಇಷ್ಟ ನಡೆದದ್ದು ಎನ್ಮನೆನ ಒರ್ಮುನೆ ವರ್ಷಗದ ನಮ್ಮ ಬತ್ತದ ಆಂಟಿಡ ಪಂಡರ್ಗೆ ನಮ್ಮ ಮಗಕ್ಕೆ ಇಂಚಿಂಚ ಕಣ್ಣು ತೋಜೊಂದಿಚ್ಚಿ ಬಂದು ಆಯ್ ಸುಧೀರ್ ಎಪ್ಪಲ ಪನಂದಿಪ್ಪೆ ಆರನ್ಲೆ ತಂದು ಪೋನ ಡಾಕ್ಟರ್ ಇಜ್ಜಿಗೆ ಕುಡ್ಲಡಿನ ಪೂರ ಡಾಕ್ಟರ್ ನಡೆ ಅರ್ನ ಕಾರಿಡಲೆ ತಂದು ಪೋಂತೆರ್ಗೆ ಈ ಬಾಲೆಗೆ ಒಂಜಿ ಕಣ್ಣು ಬರ್ಪುನ ತೊಲ್ಲೆ ಈ ಬಾಲೆಗೆ ಒಂಜಿ ಕಣ್ಣು ಬರ್ಪುನ ತೊಲ್ಲೆ ಪಂದು ಆಯಗ್ ಇತ್ತೆಗ್ಲ ದೃಷ್ಟಿ ಸರಿ ತೋಜಿ ಅಂಡ ಆಯ್ ಪತ್ನಿ ಆಯ್ಕೆ ಅಂದ ಅದ ಮನ್ಪುನು ಅಂದಾಗ ಈ ಮಣ್ಣಿ ವೆಚ್ಚ ಮನ್ಪೊಡ್ಚಿ ನಿಕ್ಕು ಯಾನೆ ವ್ಯವಸ್ಥೆ ಮಲ್ಪ ಬಂದು ಆಯ್ನ ಬ್ಯಾಂಗ್ಳೂರ್ಗು ಟ್ರೈನಿಂಗ್ ಕಡೆ ಪಡ್ದು ಅಲ್ಪ ಕಣ್ಣು ತೋಜನಾಕ್ಲೆಗ್ ಏರ್ನೆಲ್ಲ ಸಹಾಯ ಇಜ್ಜಂದೆ ಇಂಡಿಪೆಂಡೆಂಟ್ ಆದಾಕ್ಲೆ ಎಂಚ ಇಪ್ಪೊಲಿ ಬಂದು ಒಂಜಿ ಟ್ರೈನಿಂಗ್ ಉಂಟು ತರಬೇತಿ ಕೊರ್ಪೆರು ಅಲ್ಪ ಆಯ್ನ ಟ್ರೈನಿಂಗ್ ಕಡೆ ಪಡ್ದು ಅವು ಏತ್ ಸಮಯ ಗೊತ್ತು ಮೇ ಬಿ 2 ತಿಂಗಳು ಅದನ್ನ ಅಲ್ಪ ಅಕ್ಲೆಗ್ ಎಂಚ ಪಿದೆ ಅಕ್ಲನಾತಿಗೆ ಏರ್ನೆಲ್ಲ ಸಹಾಯ ಇಜ್ಜಂದೆ ಪೋಪುನು ಬುಕ್ ಅವು ಟಾಕ್ ಬ್ಯಾಕ್ ದ ವಾಚ್ ಅವೈತ ಬಗ್ಗೆ ಪೂರ ಟ್ರೈನಿಂಗ್ ಕೊರ್ದು ಬುಕ್ಕ ಆಯಗ್ ಆಯನ ಫಿಸಿಯೋಥೆರಪಿದ ಒಂಜಿ ಅಸಿಸ್ಟೆಂಟ್ ಬೇಲೆಗ್ ಅವೇಕೆ ಟ್ರೈನ್ ಮಂತದ ಆಗ ಶಾಲೆಡೆ ಬೇಲೆ ಕೊಡ್ತಾರೆ. ಐತೆಲ್ಲ ಶಾಲೆಡೆ ಬೇಲೆ ಮಂತಂದ್ರೆ ಎಂಕ್ಲ ನಾ ಶಾಲೆ ಖರೀದಿ 25 ವರ್ಷ ಅಂಡ್ ಆಯ 25 ವರ್ಷದ ಶಾಲೆಡೆ ಬೇನೊಂದುಲ್ಲೆ ಇಂಚೆ ಎಂಕ್ಲ ಆಂಟಿ ಏತೋ ಜೋಕ್ಲೆಗ್ ಬಾಳ್ವೆ ಕೊಡ್ತೇರು. ಡಿಸೇಬಲ್ ಜೋಕ್ಲನೊಟ್ಟಿಗೆ ಸಾಮಾನ್ಯ ಜೋಕ್ಲಿ ಎಂಕ್ಲಿಗ್ ಮಸ್ತ್ ಸಹಾಯ ಮಲ್ತದೇರಿ ಅನ್ಪನೊಂಡು. ಡಿಸೇಬಲ್ ಗಂಡ ಓಕೆ ಎಂಕ್ಲಿಗ್ ಬೇತೆ ಒಳ್ಳೆ ಪಾರ ಪೂಜೆ ಅಣ್ಣ ಎಂಕ್ಲ್ ನಾರ್ಮಲ್ ಸ್ಟೂಡೆಂಟ್ ಇರ್ತದೆ ಎಂಕ್ಲಿಗೆ ಇದು ಪೂರ ಸೌಲಭ್ಯ ತಿಕ್ಕದನು ದನ್ನ ಒಂಜಿ ಪುಣ್ಯ ಒವ್ವ ಒಂಜಿ ಒಂದೇಟು ದೇವರಿ ಎಂಕ್ಲಿಗೆ ಈ ರೀತಿ ಆಶೀರ್ವಾದ ಮಂದಿರ. ಒಕ್ಕ ಅಲ್ಪದ ಕಲ್ಪನ ಗುರುಕುಲೇನ ಬಗ್ಗೆ ಪುರ ಪಂಡ್ರ ಪಾತ್ರ ತಿಕ್ಕೊಂದಿಜಿ ದ್ಯಾಗ್ ಪಂಡ ಎಂಕ್ಲಿಗ್ ಕಲ್ಪನ ಟೀಚರ್ಸ್ ಅಲ್ಪನೇ ಹೆಚ್ಚು ಎಂಕ್ ತೆರಿನ ಜಾಸ್ತಿ ಟೀಚರ್ಸ್ ನಕ್ಲು ಪುರ
ಅಲ್ಪನೇ ಅಕ್ಲ ಸರ್ವಿಸ್ ಶುರು ಮಂತದ ಅವಲೇ ರಿಟೈರ್ ಆಗ್ತಾರೆ ಬೇತೆ ಒಳ್ಳೆ ಪೋತುಜೇರು ಬುಕ್ಕ ಯಾನೆ ಕಡೆ ಪನ್ಲೆಕ್ಕ ಎಂಕಲ ಶಾಲೆಡ್ ಮಧ್ಯಾಹ್ನದ ಒಂದ್ಸ ಉಂದು ಪುರ ಕೊರೊಂತೇರು ಎಂಕಲ ಶಾಲೆ ಪ್ರೈವೇಟ್ ಶಾಲೆ ಅಂಚದ್ದು ಅಕ್ಲಿಗೆ ಟೀಚರ್ಸ್ ನಕ್ಲಿಗೆ ಕೊರಡನ ಸಂಬಳ ಎಲ್ಲ ಆಂಟಿ ಅರೇಂಜ್ಮೆಂಟ್ ಕೊಡಿತೇನೆ ಅಂಚದು ಮಲ್ಲ ಮಟ್ಟದ ಸಂಬಳ ಇಪ್ಪಿದಿಜಿ ಆಂಡಲ ಆಂಟಿನ ಮಿತ್ತಿನ ಅಭಿಮಾನಗ ಒಕ್ಕ ಶಾಲೆದ ಜೋಕುಲ ಮಿತ್ತಿನ ಪ್ರೀತಿಗ ಏತೆ ಕಮ್ಮಿ ಸಂಬಳ ಹಂಡಲ್ಲ ಅಲ್ಪನೆ ಹೊಂತದು ಅಲ್ಪನೆ ಸರ್ವಿಸ್ ಮುಗಿತದು ಪೋತುನ ಟೀಚರ್ಸ್ ನಕ್ಲು ನಲ್ಪಡ್ದು ಜಾಸ್ತಿ ಜನ ಒಲ್ಲೇರು ಇತ್ತೆ ಒಂಜಿ 2 ವರ್ಷಕ್ಕೆ ದುಂಬು ಒಂಜಿ ಎಲ್ಲಿಯ ಸನ್ಮಾನ ಕಾರ್ಯಕ್ರಮ ಅಂತ ಪೂರ ಹಳೆ ವಿದ್ಯಾರ್ಥಿಗಳು ಸೇರ್ದು ಅವಿಟ್ 28 ಜನಕ್ಕೆ ನಿಂಕ್ಲ ಸನ್ಮಾನ ಮಂತದ ಅಕ್ಲು ಶಾಲೆಡಿ ಅಕ್ಲನ ವೃತ್ತಿ ಜೀವನ ಶುರು ಮಂತದ ಅಲ್ಪನೇ ನಿವೃತ್ತಿ ಆತಿರ ಪಂಡ ಅಕ್ಲಿಗೆ ಏತು ಮೋಕೆ ಇಪ್ಪು ಶಾಲೆದ ಮಿತ್ತಂದು ವಿಚ್ಸಲೆ ಎಂಕ್ಲನ ಟೀಚರ್ಸ್ ನಕ್ಲು ಎಂಕ್ಲಿಗೆ ತೆಕ್ಕ ನಮ್ಮೆಲ್ಲ ಆಶೀರ್ವಾದ ಪಂದ್ ಎನ್ನ ಅನಿಸಿಕೆ ಅಂಚನೆ ಎಂಕ್ಲನ ಟೀಚರ್ಸ್ ನಕ್ಲ ಬಗ್ಗೆ ಪಾತೆರೊಂದು ಪೋಂಡ ಅವಿಕ್ ಪದಲಯ ಉಜ್ಜಿ ಸಮಯಲಯ ಒಂದು ಯಾನ್ ಎಂಕ್ಲನ ಪೂರ ಟೀಚರ್ಸ್ನ ಬಗ್ಗೆ ಒಂಜಿ ವ್ಲಾಗ್ ನಾನೊರ ಮಲ್ಪೆ ದಾಯಕ್ ಪಂಡ ಎಂಕ್ಲನ ಟೀಚರ್ಸ್ ನಕ್ಲು ಒಂಜೊಂಜಿ ಟೀಚರ್ಸ್ ನಕ್ಲಿಗೆ ಅಕ್ಲನ ವಿಭಿನ್ನ ವ್ಯಕ್ತಿತ್ವವಾದುಂಡು ಅಣಕ್ಲಿಗೆ ಪುನ್ನ ಕಾಳಜಿ ಎಂಕ್ಲ ಜೋಕುಲ್ನ ಮಿತ್ ಶಾಲೆದ ಮಿತ್ ಇಪ್ಪುನ ಪ್ರೀತಿ ಅವು ಏಪಲ ಸೇಮ್. ಸೊ ಆ ಶಾಲೆಡ್ 16 ವರ್ಷ ಕಲ್ತದ ಇತ್ತ ಶಾಲೆ ಮುಗಿದು 25-27 ವರ್ಷ ಆಂಡಲ್ಲ ಎಂಕ್ಲಿನ ಮಿತ್ ಅಕ್ಲಿದ ದಿಪ್ಪುನ ಮೋಕೆ ತುನಗ ಮಸ್ತ್ ಖುಷಿ ಆಪುಂಡು. ಕೆಲವರ ಕಣ್ಣ ನೀರು ಬರ್ಪುಂಡು ಪಂಡ ನಮಗ್ ಇದು ಶಾಲೆಡ್ ಎನ್ನ ಅಭಿಪ್ರಾಯದ ಪಂಡ ಒಂಜಿ ಸ್ಟೂಡೆಂಟ್ಗ್ ಟೀಚರ್ ಒಂಜಿ ಟೀಚರ್ ಇಜನ 4 ಟೀಚರ್ ನೆನಪು ಅವೇ ಒಂಜಿ ಟೀಚರ್ಗ್ ಒಂಜಿ ಕ್ಲಾಸ್ ಒಂಜಿ 30-40 ಜೋಕ್ಲಿ ಪೇರು ಅಕ್ಲಿನ ಪೂರ ಅಕ್ಲಿ ನೆನಪು ದಿಯೋಡು ಅಂಚೆ ಇತ್ತದ ಆ ಶಾಲೆಡಿತ್ತು ಒಂಜಿ 1000 ಜೋಕ್ಲು ಕಲ್ತದ ಪಿದೈ ಪೋತೇರು. ಇತ್ತೆಲ್ಲ ಶಾಲೆಗೆ ಪೋನಾಗ ನೀನು ಈ ಬ್ಯಾಚ್ನವಳೆಲ್ಲ ಪುದರ್ ಪಂದ ಲೆಪ್ಪನಾಗ ಅಕ್ಲಿಗೆ ನಲ್ಲ ನಮ್ಮ ನೆನಪುಂಡು. ಸೊ ಅವೇತ್ತ ಆಳ್ಬಿಟ್ಟು ನಮ್ಮ ಶಾಲೆದ ಬಗ್ಗೆ ನೆನಪಿನ ನಮ್ಮಲ್ಲ ವಿಷಯನೇ ಆಯ್ತು ಪಣ ಅಕ್ಲಿಗೂ ಒಂಜೊಂಜಿ ವಿದ್ಯಾರ್ಥಿನ ಮಿತ್ತಲ್ಲ ಆತು ಮೋಕೆ ಇತ್ತುಂಡು ಅಕ್ಲನ ಜೀವನನೇ ಶಾಲೆಗಂದು ಮುಡಿಪು ಮಾಡ್ತಿದ್ದ ಅಂಚಾದ ಎಂಕ್ಲ ಶಾಲೆದ ಅಧ್ಯಾಪಕರನ್ನ ಬಗ್ಗೆ ಬುಕ್ಕ IT ಎನ್ನ ಮಿತ್ತು ಮಸ್ತ್ ಪ್ರಭಾವ ಬೀರ್ತನ ಅಧ್ಯಾಪಕರಿಯರು ಐತ ಬಗ್ಗೆ ನನ್ನೊಂಜಿ ವ್ಲಾಗ್ನ ಖಂಡಿತ ಬೇಗಡೆ ಮಲ್ತೊಂದುಲ್ಲ. ನಮ್ಮ ಶಾಲೆದ ವಿಶೇಷತೆ ಬಗ್ಗೆ ಪಿರೊಂಜಿ ಪನೋಡು ಪಂಡ ಇತ್ತೆ ಕೆಬಿಗೆ ನನ್ನ ಜೋಕ್ಲಿಗೆ ಅಕ್ಲಿಗೆ ಪಾತೆರ ಬಂಗ ಅಪ್ನಕ್ಲಿಗೆ ವಿಶೇಷ ತರಬೇತಿ ಬೋರ್ಡು ಅವಿಕ್ ಬಂದು ಎಂಕ್ಲಿನ ಶಾಲೆಡೆ ಒಂಜಿ ತಂಡ ಉಂಡು ಅಕ್ಲ್ ಆ ಜೋಕ್ಲೆಗ್ ಪಾತೆರನು ಎಂಚ ಶ್ರವಣ ಮನ್ಪುನು ಎಂಚ ಬುಕ್ಕ ಅಕ್ಲ್ನ ಕೆಬಿಕೆ ನನ್ನ ಜೋಕ್ಲ ಕೇನುನ ಕೆಪಾಸಿಟಿ ಏತುಂಡು ಅವೇನು ಪರೀಕ್ಷೆ ಮಂತದ ಅಕ್ಲಿಗೆ ಸೆಟ್ ಆಪ್ ನೆಂಚಿನ ಶ್ರವಣ ಯಂತ್ರನು ಶಾಲೆಡ್ದು ಅವು ಒಲ್ಪಡ್ದು ಸೋಸ್ ಮನ್ಪುಲ ಅವು ಮಲ್ತದ್ದು ಕೊಪ್ಪೇರು ಬುಕ್ಕ ಆ ಜೋಕ್ಲಿಗ್ ಕಲ್ಪರ ಬಂಗ ಪುಂತ ನಮಕ್ ಪ್ರೈಮರಿ ಹೈಸ್ಕೂಲ್ ಆಚೆ ಸಬ್ಜೆಕ್ಟ್ ಇತ್ತಿನ ಆ ಜೋಕ್ಲಿಗ್ 4 ಸಬ್ಜೆಕ್ಟ್ ಮಾತ್ರ ಕನ್ನಡ ಮ್ಯಾಥ್ಸ್ ಸೈನ್ಸ್ ಬುಕ್ಕ ಸೋಷಿಯಲ್. ಸೊ ಎಂಕ್ಲಿಗೆ ಇಂಗ್ಲೀಷ್ ಬುಕ್ಕ ಹಿಂದಿ ಕ್ಲಾಸ್ ಇಪ್ಪನಾಗ ಆ ಜೋಕ್ಲಿಗ್ ವಿಶೇಷ ತರಬೇತಿ ಇಪ್ಪುಂಡು ಅಪಗಾಕ್ಲು ಪೋದು ಅಲ್ಪ ಎಂಕ್ಲನ ಶಾಲೆಡಿತ್ತ ಶ್ರವಣ ತರಬೇತಿದ ಮೇನ್ ಗುರುಪ್ರಸಾದ್ ಸರ್ ಅಕ್ಲಿಗ್ ವಿಶೇಷ ತರಬೇತಿ ದಿತ್ತೊಂದರು ಅಂಚನೆ ಟೀಚರ್ಸ್ ನಕ್ಲಿಂಗ್ಲ ಶಾಲೆಡಿ ಪುನಃ ಜಾಸ್ತಿ ಟೀಚರ್ಸ್ ನಕ್ಲು ವಿಶೇಷ ತರಬೇತಿಡ್ ಟ್ರೈನಿಂಗ್ ದೆತ್ತೊಂದು ಬೈದ್ ನಕ್ಲು. ಸೊ ಅಕ್ಲ್ ಆ ಜೋಕ್ಲೆಗ್ ಎಂಕ್ಲಿ ಇಂಗ್ಲೀಷ್ ಬುಕ್ಕ ಹಿಂದಿ ಕ್ಲಾಸ್ ಇಪ್ಪನಾಗ ಅಕ್ಲಿಗೆ ಪೋದು ಕ್ಲಾಸ್ ದೆತ್ತೊಂದು ಪಿರ ಪಂಡಿತ ಕ್ಲಾಸ್ ಕಲ್ಪನ ಲೆಕ್ಕ ಅವಡ್ ಕನ್ನಡ ಅವಡ್ ಸೈನ್ಸ್ ಅವಡ್ ಅವೇನು ಪಿರ ಅಕ್ಲಿಗೆ ಅತ್ತಾಪು ಲೆಕ್ಕ ಮೆಲ್ಲಾನೆ ಪಂದಿಕೊರಂಪೆರು. ಅಂಚನೆ ನಡಪರ ಆವನ್ನ ಜೋಕುಲ್ಲು
ಫಿಸಿಯೋ ಅಕ್ಲಿಗ್ ನಾರ್ಮಲ್ ಸ್ಟೂಡೆಂಟ್ಸ್ಗೆ ದೈಹಿಕ ಶಿಕ್ಷಣ ತರಬೇತಿ ಕ್ಲಾಸ್ ಶಿಕ್ಷಣ ಇಪ್ಪನ ಕ್ಲಾಸಲ್ಲಿ ಅಕ್ಲಿಗ್ ಫಿಸಿಯೋಥೆರಪಿಗೆ ಅರೇಂಜ್ಮೆಂಟ್ ಬಂತಂತೇರು ಎಂಕ್ಲು ಶಾಲೆ ಇಪ್ಪನಾಗ ಲಕ್ಷ್ಮೀ ಕಾಲೇಜದ ಜೋಕುಲು ಬರೋಂತೇರ ಬುಕ್ಕ ಶ್ರೀನಿವಾಸ ಕಾಲೇಜ್ ಅತ್ತು ಬರ್ತಾರೆ ಗೊತ್ತಿ ಅಲ್ತ ಸ್ಟೂಡೆಂಟ್ಸ್ ಅಲ್ತ ಡಾಕ್ಟರ್ಸ್ ಇರೋಲ್ಲರ ಅಕ್ಲ್ ಬರ್ತದ್ದು ಆ ಜೋಕ್ಲಿಗ್ ಫಿಸಿಯೋಥೆರಪಿ ಕೊರ್ಪೇರು ಶಾಲೆಡ್ ಒಂದು ಡೈಲಿ ಬೇರೆಗೆ ಡೈಲಿ ಬೋರ್ಡ್ ಅಕ್ಲಿಗೆ ಡೈಲಿ ಅತ್ತು 2 ದಿನ ಕೊರ ಇಪ್ಪುಡಣ ಅಕ್ಲಿಗೆ 2 ದಿನ ಕೊರ ಆ ತರಬೇತಿನ ಶಾಲೆಡ್ ಕೊರ್ಪೇರು ಒಂದು ಪೂರ ಒವ್ವೇ ಒಂಜಿ ಕಾಸು ಕೊರಂದೆ ಒವ್ವೇ ಪ್ರತಿಫಲಾಪೇಕ್ಷೆ ಇಜ್ಜನ ಎಂಕ್ಲ ಶಾಲೆಡ್ ಮಲ್ತೊಂದುಲ್ಲೇರ ಬೊಕ್ಕ ಎಂಕ್ಲಿನ ಆಂಟಿ ಶಾಲೆ ನಡಪವನಾಗ ದಾದ ಪೂರ ಸೌಲಭ್ಯ ಕೊರೊಂತೆರ ಜೋಕ್ಲೆಗ್ ಅವೇ ಸೌಲಭ್ಯ ಬೊಕ್ಕ ಅವೇದು ಜಾಸ್ತಿ ಸೌಲಭ್ಯನ ಇತ್ತೆಗ್ಲ ಶಾಲೆಡ್ದು ಕೊರೊಂದುಲ್ಲೇರು ಇತ್ತೆ ಎಂಕ್ಲ ಶಾಲೆದ ಜೋಕುಲು ಜಿಲ್ಲಾ ಮಟ್ಟಡ್ ರಾಜ್ಯ ಮಟ್ಟಡ್ ರಾಷ್ಟ್ರ ಮಟ್ಟಡ್ ಬೇತೆ ಬೇತೆ ವಿಭಾಗಡ್ ಸ್ಪರ್ಧೆಡ್ ಭಾಗವಹಿಸೊಂದುಲ್ಲೇರು ಶಾಲೆಡ್ ಯೋಗ ಕಲ್ಪ ಒಂದುಲ್ಲೇರು ಇಂಚ ಮಸ್ತ್ ಒಂಜಿ ಮಾದರಿ ಶಾಲೆ ಆದ ಎಂಕ್ಲ ಶಾಲೆ ಉಂಡು ಮಿಕ್ಲಿಗೆ ಎಂಕ್ಲ ಶಾಲೆದ ಬಗ್ಗೆ ಜಾಸ್ತಿ ತೆರಿಯೋಂಡ ವಿಕ್ಕೀಸ್ ಥಿಯೇಟರ್ ಪಂದ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಯಾನ್ ಡಿಸ್ಕ್ರಿಪ್ಷನ್ ಅಲ್ತ ಆ ಚಾನಲ್ದ ಲಿಂಕ್ ಪಾಡ್ವೆ ಅಕ್ಲ್ನ ಚಾನಲ್ದ ಫಸ್ಟ್ ವಿಡಿಯೋದ ಅದೊಂಡ ಅವು ಎಂಕ್ಲ ಶಾಲೆದ ಮಿತ್ ಮಂತಿತ್ತೆರ್ ವಿಕ್ಕೀಸ್ ಥಿಯೇಟರ್ ಅಕ್ಲು ಅಣ್ಣ ವಾಮಂಜೂರದ ಪರಿಸರ ಡಿಪ್ಪುನ ಅಣ್ಣ ಸೊ ಆಯ್ಕೆ ಅನ್ನ ಫಸ್ಟ್ದ ವಿಡಿಯೋ ನಮ್ಮ ಶಾಲೆದ ಬಗ್ಗೆ ವಿಶೇಷವಾಯಿನ ಶಾಲೆದ ಬಗ್ಗೆ ಮಲ್ಪೊಡು ಪಂದ್ ಒಂಜಿ ವಿಡಿಯೋ ಪಡ್ದೆ ಅವಿಟ್ಟು ತುಯಾಣ ನಿಕ್ಲೆಗ್ ಎಂಕ್ಲ ಶಾಲೆದ ಬಗ್ಗೆ ನನಾತ್ ಜಾಸ್ತಿ ಪರಿಚಯ ತಿಕ್ಕೊಂಡು ಸೊ ಒಂದು ಎನ್ನ ಶಾಲೆ ಎನ್ನ ಪೆರ್ಮೆಂದ್ ಪನೊಲಿ ಎಂಕ್ ಜೀವನ ಕೊರ್ತನ ಶಾಲೆ ಅವು ಅವಿತ ಬಗ್ಗೆ ಏತ್ ಪಂಡಲ್ಲ ಅವೈಕ್ ಪದಲು ಯಾವ ಜಂಕ್ ಪಾತ್ರನೇ ಕೆಲವರ ಕಣ್ಣು ಕಳ್ಳಂಗುಂಡು ಎಂಕ್ಲ ಶಾಲೆಡ್ದು ಪಡೆದನ್ನ ಆ ಸೌಲಭ್ಯ ಆವಡ್ ಆ ವನಸ್ ಆವಡ್ ಆ ಪ್ರೀತಿ ಆವಡ್ ಎಂಕ್ಲ ಟೀಚರ್ಸ್ ನಕ್ಲೆಗ್ ಎಂಕ್ಲ ಮಿತ್ತಿಪ್ಪುನ ಮೋಕೆ ಗೌರವ ಅವೇನು ಎಂಕ್ಲ ಏಪಲ ಮದಪರ ಸಾಧ್ಯ ಇಜ್ಜಿ ಆ ಶಾಲೆದ ಹಳೆ ವಿದ್ಯಾರ್ಥಿಯಾದ ಎನ್ನ ಕನ ಏಪಲದಾದ ಪಂಡ ನಮ್ಮ ಶಾಲೆದೊಟ್ಟಿಗೆ ನಮ್ಮ ಏಪಲ ಒಂಜಿ ಸಂಬಂಧ ಎಡ್ಡೆ ರೀತಿಯಿಂದ ಬಾಂಧವ್ಯ ಇಪ್ಪೋಡು ಸಮಯ ತಿಕ್ನಾಗ ಶಾಲೆದ ಮಂಗಳ ಜೊತೆಲಿ ಕಲ್ತನ ಜೋಕ್ಲೆಂಡ ಎನ್ನ ಒಂಜಿ ಕೋರಿಕೆದಾದ ಪಂಡ ನಿಕ್ಲಿಗೆ ಸಮಯ ತಿಕ್ನಾಗ ಶಾಲೆಗೆ ಪೋಲೆ ಅಲ್ಪ ಟೀಚರ್ಸ್ ನಕ್ಲ ಪಾತಿರ್ಲೆ ಜೋಕುಲೆಡ ಪಾತಿರ್ಲೆ ಅಕ್ಲೆಗ್ ಎಂಕ್ಲ ಸೀನಿಯರ್ಸ್ ನಕ್ಲು ಬರ್ತದ ಶಾಲೆಡ್ ಪಾತಿರ್ಲೆ ನಂಗೆ ಅಕ್ಲ ತುಂಬ ಗಪ್ಪಿರ ಬರ್ತದ ಶಾಲೆಗ್ ಭೇಟಿ ಕೊರ್ಪುನ ಚಾನ್ಸಸ್ ಉಂಡು ಇನ್ಸ್ಪಿರೇಷನ್ ಅಲ್ಲೇ ನಮ್ಮ ಒರಿಯಡ್ದು ಸಹಾಯ ದೆತ್ತೊಂದು ಮಲ್ಲ ವಿಷಯತ್ ಆಂಡ ನಮ್ಮ ಒಂಜಿ ಎಡ್ಡೆ ಸಾಧಿಗ್ಬೋದು ಒಂಜಿ ಎಡ್ಡೆ ಜೀವನ ನಡಪರ ಎತ್ತಿನಾಗ ನಮ್ಮ ನಡತು ಬತ್ತಿನ ಸಾಧಿ ನಿನ್ನಿದ್ದು ನಮ್ಮಡ್ದು ಏತಾಪುಣ ಆತು ಬೇತಾಕ್ಲಿಗೆ ನಮ್ಮ ಸಹಾಯ ಮನ್ಪರತುಕ್ಕ ನಮ್ಮ ಶಾಲೆದೊಟ್ಟಿಗೆ ನಮ್ಮ ಒಂಜಿ ಎಡ್ಡೆ ರೀತಿದ ಬಾಂಧವ್ಯ ನದಿಯೊಂದು ಒಂಜಿ ಕುಟುಂಬದ ಲೆಕ್ಕ ಪೂರೆಲ್ಲ ಒಟ್ಟಿಗೆ ಇಪ್ಪೋಡು ಪಂದ್ಯನ್ನು ಒಂಜಿ ಆಶಯ ಇತ್ತೆಲ್ಲ ಊರಿಗೂ ಪೋನಾಗ ಶಾಲೆಗೂ ಖಂಡಿತ ಹೋದು ಒಂಜಿ ವಿಸಿಟ್ ಕೊರ್ದು ಬರ್ಪೆ ಅಲ್ಪ ಪೋನಾಗ ಇತ್ತೆ ಎಂಕ್ಲಿಗ್ ಕಲ್ಪದ್ನ ಟೀಚರ್ಸ್ ನಕ್ಲು ಪೂರೆಲ್ಲ ಹೆಚ್ಚಿನ ಟೀಚರ್ಸ್ ನಕ್ಲು ಪೂರ ನಿವೃತ್ತಿ ಆತೇರು ಆಂಡಲ ಇತ್ತೆ ಇಪ್ಪನ ಟೀಚರ್ಸ್ ನಕ್ಲಿಗೆ ಅಕ್ಲಿಗೆ ಎಂಕ್ಲಿನ ಗುರ್ತ ಉಂಡು ಅಕ್ಲ್ ಪಾತಿರ್ನಾಗ ಒಂಜಿ ತರ ಖುಷಿ ಆಪುಂಡು ನಮ್ಮ ನೆನಪು ದೀಪಿರ್ ನಮ್ಮ ಪರಿಚಯ ಉಂಡು ಶಾಲೆದಕ್ಲಿಗೆ ಬಂದು ದಯಪಂಡ ಆ ಪರಿಚಯ ಇತ್ತನೇ ನಮಕ್ ನಮ್ಮ ಶಾಲೆದೊಟ್ಟಿಗೆ ನಮ್ಮ ಪ್ರಯಾಣ ಏಪಲ ಕಂಟಿನ್ಯೂ ಆಪುಂಡು ನಮಕ್ ಬಾಳ್ವೆ ಕೊರ್ತನ ಸಾಧ್ಯ ಫಸ್ಟ್ ನಮ್ಮ ಜೀವನದ ಯಶಸ್ಸುಗೋ ಕಾರಣವಾಯಿನ ಒಂಜಿ ಭದ್ರ ಬುನಾದಿ ಮಂಗಳ ಜ್ಯೋತಿ ಸಮಗ್ರ ಶಾಲೆ
ಇತ್ತೆ ಕಾವಂದೆರಿನ ಮುಂದಾಳತ್ವಡ್ ನೇತೃತ್ವಡ್ ಮಸ್ತ್ ಎಡ್ಡೆಡೆ ನಡತೊಂದುಂಡು. ಆರೆಗ್ ಬೊಕ್ಕ ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ಸ್ವಾಮಿಗ್ ಪೂರೆರ್ನ ಪರವಾದ್ ಯಾನ್ ಧನ್ಯವಾದ ಸಮರ್ಪಿಸವೆ. ಸೊ ಎಂಕ್ಲ್ನ ಶಾಲೆದ ಬಗ್ಗೆ ಒಂಜಿ ಇಲ್ಯ ಏನಕ್ಕೂ ನೋಟನ್ನು ಈ ವ್ಲಾಗ್ದ ಮುಖಾಂತರ ತುಳಿಯರು ಪನ್ನೆನ್ನುವೆ. ಶಾಲೆದ ಬಗ್ಗೆ ನಲ್ಲ ಜಾಸ್ತಿ ತೆರಿಯ ನೋಡು ಮುಲ್ಪ ಉಂಡು ಈ ಶಾಲೆ ಪೂರ ಪನ್ನಾಂಡ. ವಿಕ್ಕಿಸ್ ಥಿಯೇಟರ್ ಯೂಟ್ಯೂಬ್ ಚಾನೆಲ್ ತುಲೆ ಅವಿಟೊಂಜಿ ಡೀಟೇಲ್ಡ್ ವಿಡಿಯೋ ಉಂಡಲ್ಪ ಎಂಕ್ಲ ಶಾಲೆದ ಟೀಚರ್ಸ್ ನಕ್ಲು ಪಾತೆರ್ದೇರು ಜೋಕ್ಲೆನ್ ಫಿಸಿಯೋಥೆರಪಿ ಮನ್ಪುನವಾತ್ ಶ್ರವಣ ದೋಷದ ವಿದ್ಯಾರ್ಥಿಗಳಿಗೆ ಎಂಚಾಕ್ಲು ತರಬೇತಿ ಕೊರ್ಪೆರು ಪಂದ್ ಪಾಡ್ದೆರ್ ಅವೆನು ತೋಲೆ. ನಾನೊಂಜಿ ವ್ಲಾಗ್ದೊಟ್ಟಿಗೆ ನಾನು ಹೊರ ತಿಕ್ಕುವೆ. ಸೊಲ್ಮೆಲು